ನಮಸ್ಕಾರ ಫ್ರೆಂಡ್ಸ್ ಏಪಲ ಕುಷ್ಟು ಪ್ಲೇ ಏಪಲ ತೇಲ್ತುನು ಪ್ಲೇ ಎನ್ನ ಪುದರೆ ಅಶ್ವತ್ ಜಿ ಪಂಡದೆ ಅಂಚನ ಮೀನಿ ನಮ್ಮೂರು ಆಯ್ನ ಟೌನ್ ಆಯ್ನ ಪೆರ್ಲ ಟೌನ್ಗೆ ಹೋದು ಒಂಜಿ ಚಿಕನ್ ಸೆಂಟರ್ಗೆ ಹೋದು ವಿಡಿಯೋದ ತಂದು ಬರ್ಕ ಅವಳ ಉಲಾಯ್ದ ವಿಡಿಯೋ ಕೋರಿ ಎಂಚ ಮೂರು ಪೇರು ಕೋರಿಗೆ ರೇಟ್ ಏತ್ ಮಂಡದಕ್ಕೆ ಏನೊಂದು ಬರ್ಕ ಇನಿತ್ತ ಕೋರಿದ ರೇಟ್ ಏತ್ ಮಂಡದು ಗೊತ್ತುಜ್ಜಿ ಇತ್ತೆ ಸಬರಿಮಲ ಸೀಸನ್ ಷಷ್ಠಿಪುರ ಬತ್ತನ ಅಪ್ಪ ಕೋರಿಗೆ ರೇಟ್ ಕಡಿಮೆ ಹಾಕೊಂಡು ಅಂಚನೆ ಕೋರಿಗೆ ರೇಟ್ ಏತಿತ್ತು ಬಂಡ 110 ರೂಪಾಯಿ ಎತ್ತಂಡೆ ಇನಿತ ರೇಟ್ ಏತ್ ಮಂಡದು ಗೊತ್ತುಜ್ಜಿ ನಮ್ಮಿದೆ ಸೀದಾ ಕೋರಿದ ಅಂಗಡಿಗೆ ಹೋದು ಫಸ್ಟ್ಗೆ ಕೆಜಿಗೆ ಎತ್ತು ಕೇಳಿ ಕೆಜಿಗೆ ಎತ್ತು ಅನ್ನ ಕೇನ್ ಪಣ್ಣಮ್ಮ ಪನ್ ಪೇರು 110 ರೂಪಾಯಿ 120 ರೂಪಾಯಿ ಪನ್ ಪೇರು ಒಂಜಿ 2.5 kg ಒಂಜಿ 1.5 kg ಬೋರ್ಡ್ ಉಂಟದು ಅವಾಗ 6 ಪಣ್ ಪೇರು 2 kg ಉಂಡು 1.5 kg ಇಜ್ಜಿ ಎಲ್ಲಿಯ ಕೋರಿ ಇಜ್ಜಿ ಪಂಡದು ಆ ಒನ್ನ 2.5 kg ಕೋರ್ಲೆ ಪಂಡದು ನಮ್ಮ ತೂಕು ಬಾ ಅಲ್ಪ ಪೀಸ್ ಮನ್ಪೇರು ನಮ್ಮತ್ತೆ ಕೋರಿದ ಅಂಗಡಿದ ಉಳಾಗಿ ಪೋನಾಗನೆ ಒಂಜಿ ಮಲ್ಲ ಮರತ್ತ ಕಟ್ಟೆ ತೆಕ್ಕೊಂಡು ದಾಯ ಪಂಡ ಕೋರಿನ ಕಟ್ಟು ಮನ್ಪೇರ ಕಟ್ಟು ಮಂತ್ ಬಾರಿ ಪೊರ್ಲು ಸೆಟ್ಟು ಮನ್ಪೇರ ನಮ್ಮ 4 kg ಕೋರಿ ಇತ್ತು ಹೋಟೆಲ್ಗೆ ಹೋಣಪ್ಪುಣ ಆ ಕೋರಿನ ಉಳಾಯ್ಕೊಂಡು ಹೋದು ಎಡ್ಡೆ ರೀತಿ ಏನ ಚೋಳಿ ಬುರ ದೆತ್ತದು ಕ್ಲೀನ್ ಮಾಡ್ತದೆ ಉಳಾಯ್ದ ಎಷ್ಟು ಮಂತ್ ದೆತ್ತದು ಎಂತೋಂದು ಇತ್ತೆ ಅಯ್ನ ಪೂರ ವೀಡಿಯೋ తీయరాబోజి ಅಟ್ ಬ್ಲಡ್ ಉಪ್ಪುಂಡು ಅಂಜನೆ ಪೂರ ಕಟ್ಟು ಮಂತಿರು ಬಾರಿ ಪೊರ್ಲು ಕಟ್ಟು ಮಂತು ಪೂರ ಅಂಡ್ ಅಲ್ಪ 8 ಗಂಟೆ ಪೊರ್ತಿತ್ತೆ ಪಂಡ 1 ಗಂಟೆ ಪೊರ್ತಿತ್ತನ್ನ ತೋಜುಂಡು ದಾನೆ ಬಂದಂಡ ಬೇತಾಕ್ಲು ಬರೋ ಬತ್ತಿತ್ತೇರೆ ಪಿದೆ ಒಂಜಿ ಕೋರಿ ತೂಪ್ನೆ ಏನ್ ಏಪ ಬಿಸಾಲೆಗು ಬೂರ್ಪೆ ಏಪ ಕಬಾಬು ಆಪೆ ಏಪ ಸಾರು ಆಪೆ ಏಪ ಪುಳಿ ಹುಂಚು ಆಪೆ ಅಂಡ್ ತೂಂದೆ ತೂಗೋ ಒಂದು ಐಕೆ ಗೊತ್ತು ಜೇಮ ತಿನ್ಪೆರ ಇಜ್ಜರ ಅವೇ ಬೇತಲ್ಲ ಕೊಡು ಜನೇ ಮಂತಂದು ನಾ ಕೋರಿ ಕೋರಿದ ಅಂಗಡಿದ ಉಳಾಯಿ ನಿಕ್ಲು ತುಯ್ಯರತ್ತ ಕೋರಿಗೆ ಕೆಲವು ಏರಿಯಾಡು ಒಂಜೊಂಜಿ ರೀತಿ ರೇಟ್ ಉಪ್ಪುಂಡು ನಮ್ಮೂರು ಏತ್ ರೇಟ್ ಪಂಡ ಇನಿತ ರೇಟ್ ಅತ್ತ ಮುರಣಿತ ರೇಟ್ 110 ರೂಪಾಯಿ ಎತ್ತಿನ ಇತ್ತ ಸಬರಿಮಲ ಸೀಸನ್ ಅಂಚನೆ ಷಷ್ಠಿ ಸೀಸನ್ ಅತ್ತ ಅಂಚ ಕೋರಿಗೆ ಚೂರು ಕಡಿಮೆ ಆಯ್ತು ಕೆಲವು ಗ್ರಾಮದ ಉಳಾಯಿಗೂ ಪೋಂಡು ಅಯ್ಯಡ್ದು ಡಬಲ್ ಕೋರಿಗೆ ರೇಟ್ ಉಪ್ಪುಂಡು 150 ರೂಪಾಯಿ 180 ರೂಪಾಯಿ ಅಂತ ಉಪ್ಪುಂಡು ಕರ್ನಾಟಕ ಕೆಲವು ಏರಿಯಾಡು ತೂತೆ ಅಂಚೆನ ಪಂಡನೆ ನಮ್ಮೂರುಡ್ಲೊಂಡು ಉಳಾಯಿ ರೇಟ್ ಪಂಡ ಮೈನ್ ರೇಟ್ ಪನ್ಪುಜರೆ ಐಕ್ ಡಬಲ್ ಸೇರ್ಪದು ಪನ್ಪೇರು ಕೆಲವು ಏರಿಯಾಡು ತೂದುಪ್ಪಾರೆ ನಿಕ್ಲ ಏರಿಯಾಡು ಏತು ಕೋರಿಗೆ ರೇಟ್ ಪಂಡದು ಕಮೆಂಟ್ ರೀತಿ ಇಪ್ಪನ್ನೆ ಅಂಚನೆ ನಮ್ಮ ಅಡಿನಣಕ ಏರಿಯಾಗೆ ಪೋಂಡ ಕೋರಿಗೆ ಚೂರು ಕಡಿಮೆ ಉಪ್ಪುಂಡು 5 ರೂಪಾಯಿ ಕಮ್ಮಿ ಇಪ್ಪುಂಡು ಬಸ್ ಕೋಪ್ನ ಖರ್ಚೆ 5 ರೂಪಾಯಿ ಕಮ್ಮಿ ಇಪ್ಪುಂಡು ಮಾಂಸ ಬೇತ ರೇಟ್ ಅಂಚನೆ ಇಡೀ ಕೋರಿಗೆ ಬೇತ ರೇಟ್ ಮಂಡದು ಉಪ್ಪುಂಡು ಕೆಲವು ಏರಿಯಾಡು ಉಪ್ಪುಣೆ ಅನ್ನು ತೂತೆ ಅಂಚ ಪಂಡನೆ ಅಂಚನೆ ಕೋರಿದ ಅಂಗಡಿ ತುಯ್ಯರತ್ತ ಜಸ್ಟ್ ಆಡೆ ಪೋಯಿನ ಪಂಡದು ಒಂದು ಲಾಗ್ ಮಾತ್ರ ಇಷ್ಟ ಅಂದ್ರೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಆಡುಂಟ ಪೂರ ಬೈ ಬಾಯ್.